ಸಂಬಂಧ ಆಗಿದೆ. ಹಾಗೆಯೇ ವೇದಿಕೆಯಲ್ಲಿ ಇರುವ ಅತಿಥಿಗಳಿಗೂ ಒಂದು ದಿವಸ ನಾನು ಈ ರೀತಿ ರಾಷ್ಟ್ರ ಮಟ್ಟದಲ್ಲಿ ಸುದ್ದಿಯನ್ನ ಮಾಡ್ತೀನಿ ಅನ್ನುವಂಥದ್ದು. ಅದಕ್ಕೆ ನಾನು ಹೇಳುವಂಥದ್ದು ಪ್ರತಿಯೊಬ್ಬರಲ್ಲೂ ಜನರ ಮುಂದೆ
ಫೈನಲ್ ಇಲ್ಲಗ ಬತ್ತೋ ಯಪ್ಪೋ ಕಾರ್ ಪೂರ ಬೇನೆ ಅದ್ಕೊಂಡು ನಡತ್ತದೆ ಆಂಡ್ ಅಂತೂ ತುಲೆ ಏತ್ ಬೇಗ ದಸರಾ ಮುಗಿಂಡು ಬೇಜಾರಾವನುಂಡು ಅಯ್ಯೋ ಶಾರದಂತೂ ಇತ್ತೇರು ಏತ್ ಪೊರ್ಲ ದೇವೇರು ಎರಡು ಕಣ್ಣು ಯಾರನ್ನು ಪಂಡ್ಬೇರು ಅಂಚನೆ ಎತ್ತೇರು ಆರು ದೂರದ ಬಣ್ಣಗಣೆ ಬಾ ಕಣ್ಣು ಫುಲ್ ಹಮ್ಡು ಆತು ಪೊರ್ಲಿತ್ತೇರು ದೇವೇರು ಭಾರಿ ಖುಷಿ ಅಂತೀರು ಅಂಚನೆ ಬೇಜಾರ್ಲಾಂಡ್ ದಯಪಂಡ ಐನಿಕಾಂಡ್ ದಸರೆಲ್ಲ ಮುಗಿಂಡು ಈತ ದಿನ ನಮ್ಮ ಒರ್ಮ ಯಾಪಲ ದೇವಸ್ಥಾನ ಪೋತು ಅಂತಾರೇನೆ ಅಂತಂದು ಬೇಜಾರಂತು ನಾನು ಪಂಡು ದಸರೆಲ್ಲ ಮುಗಿಂಡು ಪಂಡದು ಅಂತೂ ಭಾರಿ ಖುಷಿ ಅಂಡು ಬಾ ಅಂತೂ ಫುಲ್ ಇದರ ಟ್ಯಾಬ್ಲ ಪೂರ ಅಂಚನೆ ಚೇಂಜ್ ಇತ್ತು ಪಿಲಿಯೇಶ ಅಂತ ಒಂಜೊಂಜಿ ಟೀಮ್ ಇದ್ದದ ಅಂಚದ ಮಸ್ತ್ ಇತ್ತು ಅಂತ ಭಾರಿ ಖುಷಿ ಅಂತಲೇ ಎಂಚಿತ್ತು ಪಡ್ಲ ವಾವ್ ಅಂತ ದಸರಾ ಮುಗಿ ನನ್ನ ಬರ್ಪೇರು ಸಮುಟ ಕಾಪಾಡು ಅಂಚದು ನಿದ್ರೆಳ ಬರೋನುಂಡು ಅಂಚದು ದಾಲ್ನೋ ದೇವರ ದಯಟ್ಟು ಬರ್ಸ ಕಾಲಿತ್ತು ನಮ್ಮ ಪೋಣಗ ಮಾತ್ರ ಜೋರು ಬರ್ಸ ಇತ್ತುಂಡು ಐಡ್ದು ಬೊಕ್ಕ ಬರ್ಸ ಅಲ್ಪ ಬರೋಂತುಂಡು ಪಣ ಜೋರತ್ತು ಪಣಿ ಉಂತುಂಡು ಅಣ್ಣ ಜನ ಪೋಂಚಂಡು ಐಡ್ದು ಬೊಕ್ಕ ಅಣ್ಣ ಉಂತುಂಡು ಬೊಕ್ಕ ಬರ್ಸನೆ ಬೈಜಿ ದೇವಂದಟ್ಟು ಬರ್ಸ ಇಜ್ಜಂಡು ಜನಂತು ತುಯರ್ಲ ಹಪ್ಚಿಂಚ ಬಟ್ ಪಣಿ ಉಂತುಂಡು ಅಣ್ಣ ಆ ಪಣಿಯನ್ನ ಪೂರ ಎಡ್ಡೆ ಮುಂದಾಲ ಹಪ್ಚಿ ಅಂಚದು ಅಂಚೆ ನೀಲ ಅಂಗಡಿ ಮತ್ತೆ ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.